ತೀರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕದಂಕದ ಪರ್ದೆ ತೀರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತೆರೆಗಳು ಸೊಲ್ಮೆಲು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನಂಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿ ಪಲೆ ಎಸಲ್ ರಡ್ಡೆತ್ತ ಈ ಸಂಚಿಗೆ ನಿಕಲಿನ ಮಾತೆರೆಲ್ಲ ಮೋಕ್ಯದ ಓಡಾಳಿ ಎದ್ಕೊಳೋದಿಲ್ಲ ಈ ಒಂಜಿ ಲೇಸ್ ನಮ್ಮ ತುಳುನಾಡದ ದಡೆ ಬುರ್ದು ಆ ಗಡಿಪಿಡೆ ಬುರ್ದು ಕಡಲಾಯರದ ಬೇತೆ ಬೇತೆ ದೇಶಲಿಡ್ಲ ತೂಪಾರಿಕೆ ಆವಡೋದನ್ನ ನೆಕ್ ಮಲ್ಲ ಮಟ್ಟದ ಸಹಕಾರ ನಮ್ಮ ಪ್ರಾಯೋಜಕರನ್ನ ವಿಶೇಷವಾದ ಈ ಲೇಸ್ಗೆ ಬಲದಿಂಜ ದಿನಕುಲು ತೆರಣ ಕೂಟ ದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯರ್ ಬ್ರಿಫ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಮರ್ಗಿಲ್ದ ಸಹಕಾರವನ್ನು ಶ್ರೀಕೃಷ್ಣ ಗಾರ್ಮೆಂಟ್ಸ್ ಮೂಡಬಿದ್ರಿ ಮೆಕಾಯ್ BA ಪ್ಲೈವುಡ್ ಅಮೃತ್ ನೋನಿ ಭಾರ್ಗವ್ ಎಂಟರ್ಪ್ರೈಸಸ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದ ಕಲೆಗಳ ಸೊಲ್ಮೆನ ಸಂದದು ಬಂದಲೆ ಈ ಒಂಜಿ ಪಂತನು ಸುರ್ಮಲ್ ಪಂಚಿತ್ತಿನ ಹೊರತು ಕಲಕ್ ಅಭಿನಮಲ್ ಪಂಚಿತ್ತಿನ ಕಲಾವಿದರಿ ಜಪ್ಪುನ ಚಿತ್ತಿನ ಹೊರತು ಅಕುಲು ಮಲ್ಪನ ಚಿತ್ತಿನ ಅಭಿನಯ ಎತ್ತುಂಡು ಆಯ್ತಾ ಗಿಡ್ಪು ಎತ್ತುಂಡು ಆಯ್ತಾ ಪತ್ತಿ ಎತ್ತುಂಡು ಆಯ್ತಾ ತೊಂದರೆಲಿ ಎತ್ತುಂಡು ಆಯ್ತಾ ತಪ್ಪುಲಿ ಎತ್ತುಂಡು ಆಯ್ತಾ ಒಪ್ಪುಲಿ ಎತ್ತುಂಡು ನೇನು ಪೂರ ಲತ್ತದು ತುಂಕುದು ಅಜತ್ತದು ಅಂಚಿ ದಂಗಂದಿಲಕ ಇಂಚಿ ತೊಲಕಂದಿಲಕ ಒಲ್ಪಲ ಅನ್ಯಾಯ ಆಮಂದಿಲಕ ಸತ್ಯಗೂ ಸರಿಯಾದ ಧರ್ಮಗೂ ಸರಿಯಾದ ನ್ಯಾಯಗೂ ಸರಿಯಾದ ತೀರ್ಪು ಪಂಚಿತ್ತಿನ ಮಾಮಲ್ಲ ಜಬದಾರಿಕೆದ ಪುಣ್ಯಾದಿಗದ ತೀರ್ಪುಗಾರರನ್ನ ಪೀಠೋಡು ಒಲಗತಿರ್ ನಮ್ಮ ತುಳು ರಂಗಭೂಮಿದ ಪೆರಿಯ ಬಾರಿ ಸಾಧಕರು ನಮ್ಮ ವಿಜಯ ಕುಮಾರ್ ಕೊಡಿಯಲ್ ಬಲ್ರು ಕಲಾ ಸಂಗಮ ಪಂಚಿತ್ತಿನ ಕೂಟನ್ನು ಕಟ್ಟದು ವಿಜಯ್ ಕುಮಾರ್ ಕೋಡಿಯಲ್ ಬರ್ರ ವೇತೋ ಕಲಾವಿದರನ್ನು ಲೋಕದ ಬಲ್ಪು ಕಂದಿನ ಒಂಜಿ ಪೆರಿಯ ಸಾಧಕರ ನಿಕಲ ಮಾತೆರ ಪರವಾದ ಮೊಕ್ಕೆ ಹಿಡಿದುಕೊಂಡಿಲ್ಲ ಅಂಚನೆ ನಮ್ಮ ತುಳು ಬೊಕ್ಕ ಕನ್ನಡ ರಂಗಭೂಮಿ ಇರ್ಲ ವಿಶೇಷವಾದ ಸಿನಿಮಾ ರಂಗದ ಐಟ್ಲ ವಿಶೇಷವಾದ ಸಂಗೀತ ರಂಗದ ಅವರಿ ಮಲ್ಲ ಸಾಧಕ ಕಲಾವಿದರು ನಮ್ಮ ಒಟ್ಟುಗುಲ್ಲರು ವಿ ಮನೋಹರ್ ನಂಗೆ ಪೆರ್ಮೆ ಆರು ನಮ್ಮಾರು ಪಂಪಿನ ಅಂಚಿತ್ತಿನ ವಿ ಮನೋಹರ್ ಇನಿ ಈ ಒಂಜಿ ನಮ್ಮ ಲೇಸದ ಭಿನ್ನಾದಿಗೆದ ಪೀಟೋಡು ಓಲಗತ್ತೆರ ನಿಕಲ ಮಾತೆರ ಪರವಾದ ಮೋಕೆಡು ಎದುಕೊನೊಂದಲೆ ಬಂದಲೈತೆ ಕಲಕ್ಕೆ ಎದುಕೊನೊಂದಲೆ ಕಲಾಶಿಲ್ಪ ಉಡುಪಿ ಮೊಕಲು ಮಲ್ಪನ ಚಿತ್ತಿನ ಸಂಗತಿ ದಾದಂದ ಬಂಡ ಒಂಜಿಗೇನದ ಬಂಜಿನ ದಿಂಜವರ ನರಮನಿ ಬೆತೆ ಬೆತೆ ಏಸೊನ್ನು ನಿಚ್ಚ ಕಟ್ಟಡಾಪುಡು ಐಟ್ಲ ಕೆಲವು ಸರ್ತಿ ನಮ್ಮ ದೊಂಬರಾಟ ಅಂದ ಪನ್ಪ ಆ ಪದ ಪ್ರಯೋಗದ ಬಗ್ಗೆ ಒಂಜಾತ್ ಗೊಂದಲುಂಡು ತೆಪಂಡ ದೊಂಬರ ಆಟನ ಅವು ನಮ್ಮ ಚಲ್ಲು ಮಲ್ಪ ಲೆಕ್ಕ ಇಜ್ಜಿ ಅಂಚಿತ್ತಿನ ಒಂಜಿ ಪಾತೆರ ನಮ್ಮ ತುಳುಟ್ಲ ಉಂಡು ಆತನ ಕನ್ನಡೊಡ್ಲುಂಡು ಬದುಕದ ವಿಶೇಷವಾದ ಬಂಜಿದ ಗುಜ್ಜಾರ್ಮೆನ ಕರಿಪರೆ ಬಾಡದು ಗೊಬ್ಬುನಂಚಿತ್ತಿನ ಆತನ ಮಲ್ಪನಂಚಿತ್ತಿನ ಒಂಜಿ ಇದ್ಯಲ ಅಂದು ಗೊಬ್ಬುಲ ಅಂದು ಆ ಒಂಜಿ ವಿಚಾರವನ್ನು ಪತ್ತೊಂದು ಬರ್ರೆವಲ್ಲೇರು ಕಲಾಶಿಲ್ಪ ಉಡುಪಿ
सीट उल्ला ऐसे ही राजी कुछ नहीं है ಈ ನಮ್ಮ ರೋಡ್ ಬಡಿ ಡೊಂಬರಾಟ ಮಲ್ಪುನು ಈ ದಿಕ್ಕೇಳು ಮುಚ್ಚ ಚಪಾತಿ ಲಾಟನು ಆಗ್ಲೂ ಒಂದು 5 ರೂಪಾಯಿ 10 ರೂಪಾಯಿ ಬಾಣು ಒಂದು ಇನ್ನಿಕೆ ಸ್ಟಾಪ್ ರಾಣಿ रस्सी सब निकल के बांध के रखना तो ಅತ್ತ ನಿಕದಾದ ಮರ್ಲ ಬಸದಂಡ ಈ ದಿನ ಇಂಚನಿ ಮಲ್ತೊನಿತ್ತಂಡ ನಮ್ಮ ಬಂಜಿಗ್ ದಾದ ತಿನ್ಪಿನಿ ಅತ್ತ ಈ ದಿನಾಲ ಬೆನ್ರೆಗ್ ಬೋ ಪೂಜಾ ದಾಲ ಮಲ್ ಪೂಜಾ ಇಸ್ಪೀಡ್ ಗೊಬ್ಬುವ ಜುಗಾರಿ ಗೊಬ್ಬುವ ಮೂಲ್ ಬತ್ತದ ಎಂಕುಲ್ ಮಾಲ್ ತಿನ್ನ ತಿನ್ಪ ಅತ್ತ ನಿನ್ನ ನಮ್ಮದು ಮೂಜು ಜೀವಲು ಇಲ್ಲ ಅವತ್ತಂದೆ ನಿನ್ನ ತೀಟೆಗೆ ಬೋಡದು ಕುಡಂಜನ ಬಂಜಿಡುಂಡು ಅತ್ತ ಈ ಇಂಚನಿ ಮಲ್ತೊನಿತ್ತನ ನಮ್ಮ ಜೀವನ ಸಾಗಿ ಸಾವು ನಡಲ ಇಂಚ ಬಂದು ನಮ್ಮಂಚಿನ ಕಲ ಜೀವನ ಇಪ್ಪುನಿ ಈ ಬಲದ ಮಿತ್ತು ಅವೇನು ಗದ್ದಿಯಾರ ಪರಂದುಲತ ನಿಕದಾದ ಮರ್ಲ ಬಸದಂಡ ರಾಜಿ ಇಂದ ಈ ಮಂಡೆ ವೆಚ್ಚ ಮಲ್ಪೊಡ್ತಿ ಎಲ್ಲೆಡ್ ಬೊಕ್ಕ ನಮ್ಮ ಜೀವನ ಪೂರ ಚೇಂಜ್ ಆಪು ಯಾನು ಒಂಜಿ ಡೀಲ್ ಮಾತೊಂದಿಲ್ಲ ಆ ಡೀಲ್ ಬತ್ತನ लाखों लाख रुपए मेरे हाथ में आएगा ಇಂದ ನಿಕ್ಕೆ ಅಲ್ಲೇ ಜಾಸ್ತಿ ಬೇಕು ಇದು 500 ರೂಪಾಯಿ ಕೊರೆ ನಿನ್ನ ದಿನಾಲ ಇತ್ತಿನವೆ 100 ಕೊರು 200 ಕೊರು 500 ಕೊರು ಬಂದು ಯಾಪತ್ತು ಉಂಡಲ ಉಂದುವೆ ಆಂಟ್ ನಿನ್ನ ಯಾ ನಿಕ್ಕೆ ಅಲ್ಲೇ ಕೊರ್ಪೆ ಮಾರೈತಿ ದಯ ಟೆನ್ಷನ್ ಪನ ಅತ ಈ ದಿನಾಲ ಇಂಚನಿ ಮಾತೊನಿತ್ತನ ನಮ್ಮ ಜೀವನ ಸಾಗಿ ಸಾವು ನಡಲ ಇಂಚ ಬನ್ನು ರಾಣಿ ಎಂಕ್ ಮಸ್ತ್ ಸಾಕಾತನು ಯಾನ್ ಮೀದ್ ಬರ್ಪೆ ಮುನ್ನಿನೊಟ್ಟು ಗುಬ್ಬಂದು ಪಿಲವಾ ಆಮಿ ಏ ಬಿಡಬಲ್ಲ ಮುಲ್ಪೇರ್ಲ ಕಪ್ಪಂಗಿ ಬಾಡೊಂದು ಪಾರ್ ಬತ್ತೇನ ಕಪ್ಪಂಗಿ ಆ ಏಪೋರ್ ದಿಂಚಕಲ ಕೈ ತಪ್ಪಡೊಂದುಲ್ಲೆ ಮೂಜಿ ಕಾಸ್ದ ತಿಕ್ಕನ ತಿಕ್ಕನ ಒಡ್ಡೆ ಪೋಪೆ ಅಂತ ಗೊತ್ತಾ ಒಂದಿತ್ತಿ ಇಸ್ಪಿಟ್ಟು ಗಾಂಜಾ ಜುಗಾರಿ ಮಾತ ವಿಷಯಡ್ಲು ಏಪ ತುಂಡಲ ಮಂಕಿ ಕ್ಯಾಪ್ ಪಾಡು ತಿರುಗುವೆ ಮೋನೇನೆ ತೋಜ್ಜಾಯನ ಹಲೋ ಸರ್ ಇಜ್ಜಿ ಸರ್ ಇಲ್ಲ ಎಂಕ್ಲನ ಕೈ ತಪ್ಪಡ ಅಂದು ಸರ್ ಬಟ್ ಒಂಜಿ ಕನ್ಫರ್ಮ್ ಆಂಡ್ ಸರ್ ಆಯ್ ಒಂದು ಏರಿಯಾದ ಎಸ್ ಸರ್ ಒಕೊಂಜಿ ಸರ್ ಇನ್ಯತ್ತು ಎಲ್ಲೆ ಆಯ್ ಎಂಕ್ಲೈನ ಬಲೆಗೆ ಬೂರ್ನಂತೂ ಗ್ಯಾರಂಟಿ ಓಕೆ ಸರ್ ಓಕೆ ವಾಡ ಊರ್ದಾಕು ಲಾಕದಿ ನಿಕ್ಕ ಸರಿ ಆಯ್ತು ಜಾ ನನ್ನ ಪೊಲೀಸರ ಕುಲ್ಬಾಗ ತಾಕೊಡ ನಿಕ್ಕ ಹತ್ತು ಈ ಇಂಚನೆ ಮಾಲ್ತನಿತ್ತದ ನಮ್ಮ ಸಾದಿ ಬದಿಡು ನೆಮ್ಮದಿಡು ದೊಂಬರಟ ಮಲ್ಪು ನಡಲ ಇಂಚ ಬಂದ ಇಲ್ಲ ಹಾಳಾದು ಪೋಪ ಈಸೆ ಮೀಯರ್ ಬಿದ್ದಾಡ್ತೀನತ ಪೋ ಮೀ ಹೇಗೋದಿಲ್ಲ ಮಿಯರಿಗ ಏ ಬನ್ನೋಡ ಮಿಯರಿ ಎದ ತುಂಡಲ ಕಿರಿಕಿರಿ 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 ಕಾನ ಏನ ಮಲ್ದ ಮಧ್ಯಾಹ್ನ ಕಾನ ಕಾನ ಮಾಲ್ ಪರಿಗಿ ದಾದ ಕೊರತು ಪಾಡ್ದ ಬಂದ ಅವಡತ್ತ ಎಂಕಲಿ ಬಡವನಗ ಎಂಕಲ್ ಒಂಜಿಲಟ್ ನೀರೆಣ್ಣಲ ಪರ್ದು ಕುಲ್ವಾ ಅತ್ ಮದುವೆ ಆದ ಈತ ಸಮಯ ಆತಂಡು ಎಂಕಲೆ ಮಾನ ಮುಚ್ಚರಿ ಒಂಜಿದುಂಡು ಕುಂಟಾಂಡಲ ಕೊರತು ಪಾಡ್ದನ ಎಂಕಲೆ ಬುಡು ಸೈಯಡು ಆ ಬಾಲೆಗ್ ಆ ಮುನ್ನಿಗೊಂಜಿ ಅಡಿಗ್ ಪಾಡ್ರೆ ಒಂಜಿದುಂಡು ಕುಂಟಾಂಡಲ ಕೊರತು ಪಾಡ್ದನ ಆ ಮಾರೈತಿ ಈಯೇ ಪೂರ ಕೊಣದಿ ಯಾನ್ ತಾಳ ಕೊಣದಿ ಎದ ತುಂಡಲ ಮಲ್ಲ ಕಿರಿಕಿರಿ ಒಂಜಿ ಇತ್ತು ದರ್ಶನಿಂದ ಅಂದ ಯಾನ್ ಪಾತರಿ ಸರ್ತಿಗೆ ಕಿರಿಕಿರಿ ಹಾಕೊಂಡದ ಬಾಬು ಹೆಸರುಗದಾಯ ಕಾರ್ ಪಾಡ್ದಿನಿ ತುಲೆ ಶಾಲೆ ಪೋನಾಗ ಯೂನಿಫಾರ್ಮ್ ಪೂರ ಮಣ್ಣಾಂಡು ಇಂಚನೆ ಹೋಗಿನ ಶಾಲೆಗು ತುಲೆ ಕೊಡೆ ರೈಮ್ಸ್ ಕಲ್ದರತೆ ಅವೇನ್ ಪೂರ ಶಾಲೆಡು ಟೀಚರ್ಗು ಎಟ್ಟೆ ಮತ್ತು ಪಂಡು ತೋಜಾವಡು ಅವೇ ಗುಡ್ಗರ್ಲತೆ ಇರು ಅಲ್ಪ ಉಲೈಡ್ ದಾದ ಅಡಿ ಮೇಲ ಒಂದುಲ ನಿಕ್ ನಿಂಗೆರೆ ದಾಲ ಇಜ್ಜಲ್ಪ
ಆಸ್ಪತ್ರೆ ಹೋಗಿ ಬನ್ನಿ. ಅಮ್ಮಿ ಕಾನ ಕಾನ ಮಲ್ಪರಿಗ ಉಲೈಡ್ ದಾದ ಉಂಡು ಬಾಲೆ ಅಂಗಡಿಗೆ ಹೋದ ಪತ್ತೊಂದು ಬರ್ಕ ಬಂಡ ಐಕ ಕಾಸಿಚ್ಚಿ ಬಾಲೆಗ ಬರ್ಪರಿಗ ಒಂಜಿ ತೊಟ್ಟು ಪೇರಲ ಇಚ್ಚಿ ಯಾನ್ ದಾದ ಮಲ್ಪುನು ಬಂದ್ಲ ಮಗ ನಿನ್ನ ಕಾರ್ ಸರಿಪುನಗ ಈ ಆಂಡಲ ದೊಂಬರಾಟ ಮಲ್ತೊಂದಿತ್ತ ಅಂಡ ಇತ್ತೆ ನಮ್ಮ ಜೀವನ ಸಾಗೋಡು ಬಂದಾಂಡ ಇಚ್ಚಿ ದೊಂಬರಾಟ ಮಲ್ಪಡು ಅಂದ ಯಾನ್ ದಾದು ಮಲ್ಪುನ ಮಗ ಇನ್ನು ನಿನ್ನ ಆಸ್ಪತ್ರೆಗೆ ಎತ್ತೊಂದು ಬೋರೆಗಿತ್ತನ ಅಣ್ಣ ಎಂಕ ದಾದ ಮಲ್ಪೋಡು ಬಂದು ಗೊತ್ತಾ ಒಂದಿಜ್ಜಿ ಅಮ್ಮಿ ರಾಜಿ ಪೈಸಾ ದೇ ಇಜ್ಜಿ ಒಂದು ಪ್ರಾಣಿನ ಆಸ್ಪತ್ರೆಗೆ ಎತ್ತೊಂದು ಬೋರೆಗೆ ಕೊಡು ನಾ ಒಂದು ಕಾಸು ಏನ್ ಕೊರ್ಪುಜಿ ಪೈಸಾ ಕೊರ್ಮನೇತ ಇಜ್ಜಿ ಏನ್ ಕೊರ್ಪುಜಿ ಏನ್ ಕೊರ್ಪುಜಿ ಈ ಕಾಸು ನಿಕ್ಕು ಕೊರ್ಪುಜಿ ಅತ್ತ ಹಾಲು ಕೂರ್ದು ಇರುವ ದಿನ ಆತಂದು ಒಂಜಿ ದಿನ ಅಂಡಲ ಹಾಲು ಎಂಚ ಉಲ್ಲಲು ಬಂದು ಹೋದು ಪಾತ ಇರ್ದಾನ ಅಲ್ದ ಹಾಲು ಕೂರ್ದು ಕಾರಿಗೆ ಪೆಟ್ಟಾಪಿನ ಬೆಟ್ಟು ಈ ವಾಲಂಡಲ ಗಾಡಿ ಕೂರ್ದು ಸೈದು ಬೇಡ ಏಕದಾಲ ಬೇಜಾರಿತ್ತದೆ ಅದೇ ಯಾನ್ ದೋಸ್ತನಗಳೊಟ್ಟು ಬೆಟ್ ಪಾಸ್ ಹೋಗ್ತದ ದೊಡ್ಡ ಗೊತ್ತಿಡ ಮೇಲ್ಕು ಮಾಡಲೆಗ ನೈ ಪೈಸಾ ದೇ ಮೇಲ್ಕು ಪೈಸಾ ದೇ ಮೇಲ್ಕು ಈಗ ಹಾಕೊಂಡು ಅಸ್ತು ಏನನ್ ಕೆರಂಡಲ ಈ ಕಾಸಲ್ಲಿ ಈಗ ಬರ್ಬೋದೆ ಅದೇ
ರಾಣಿ ನಡಪ್ಪ ಆಸ್ಪತ್ರೆಗೆ ಅಮ್ಮ ಹೋದಮ್ಮ ರಾಜಿ ನಿನ್ನ ಚೆನ್ನಾಗೋ ಡಾಕ್ಟರ್ ಬಂತಿರತ್ತಾ ನನ್ನ ಒಂದೇ ದಿನ ಬೊಕ್ಕ ನಮ್ಮ ದೊಂಬರಾಟ ಮಲ್ಪೊಲಿ ಇಂದೆ ಇರೆಗ ಏನ್ ಮಾತ್ರ ತಿಂದ್ರೆ ನೀರು ಪತ್ತು ಬರ್ಪೆ ಹಾ ಅಮ್ಮಿ என்ன சமாள पूरा कोडिटला नाडिये ಅದು ಓದೋದು ಚಲೋ ಮುನ್ನಿ ಮುನ್ನಿ ಓಲಲೋ ಲೆಪ್ಪಡ್ ಮಾರೆ ತೇರ್ಪ ಮುನ್ನಿ ಓಲಲೋ ಹೆಂಗ್ ಗೊತ್ತುಜಿ ಮನೇತ ಗೊತ್ತುಜಿ ಪಂದಣ್ಣ ಉದು ದಾದ ಅವು ಅವ್ವೇ ದಾದ ಪಂದ ಮುನ್ನಿನ್ ಮಾರಿಯಾ ಮಾರಿಯಾ ಎರೆಗು ಮಾರಿಯಾ ಅಬ್ಬು ಶೇಖ್ ಏರವೋ ಜೋಕಲಿಂಪುರ ನಟ್ಟವನ ಗ್ಯಾಂಗ್ ಲೀಡರ್ ಆಯ್ ದಾದ ಪಂಡ ಬೇವರ್ಸೆ ನಿನ್ನ ಕನ್ನಡಿ ಚೂರಗಳನ್ನು ಎತ್ತರಿಂದ ನಿನ್ನ ಚಟಗೋಸ್ಕರ ಆ ಪುರು ಬಾಲನ್ನು ಮಾರ್ದು ಬೈದಂತ ದರ್ವೇಸಿ ಈ ನರಮರಿಯತ್ತ ರಕ್ಕಸೆ ನಿನ್ನಂಚಿನ ಅಕ್ಕಲ್ದಾದಿನಾಯಕ ಬುಡದಿ ಜೋಕಲ್ದಾಯಕ ಬಂಜಿಡೊಂಜಿ ಬಾಲೆಂಡು ಅವೆಲ್ಲ ಮಾರತ ಕಾಸುಗೋಸ್ಕರ ಬಾಲೆನ್ನು ಮಾರ್ದಿನಾಯೆ ಎಲ್ಲನಗ ಎನ್ನೆಲ್ಲ ಎರಡೊಟ್ಟು ಚಪ್ಪರಿ ಪನ್ಪಿನಾಯನೆ ಈ ಪನ್ಪಿನಾಯನೆ ನಿಕ್ಕೆ ಕಾಸಾಂಡತ ನನ್ನ ಇಕ್ಲೆಂದ ಆಗಿದ್ದ ಎಗಲೆಲ್ಲ ಮಾರ್ಲಾ ಇಂಚೆ ನಾಚಿಗೆಟ್ಟು ಬದುಕುನೆ ಬಿಟ್ಟು ಇಕ್ಕು ಓಲಂಡಲ ಪೋತ್ ತಯಾರಾಗುಜ ಸಾಯಿಲ್ಲ ಇನಿ പേര് പറഞ്ഞിട്ടിന ബാലെ ಎಲ್ಲನಗ ಏರಿಯನ ಕೈಟ್ ನಟ್ಟು ಲೆಕ್ಕ ಮಲ್ದು ಬಾಡಿಯತ್ತ ನಿಕ್ಕಂದು ಬೆಂದ್ರಿಗೆ ಮನಸ್ಸಿಜ್ಜಿ ಆ ಬಾಲನ ಪಾಡೊಂದು ದೊಂಬರಾಟ ಮಲ್ತೊಂದು ನಿನ್ನ ಬಂಜಿನ ಜಿಂಜ ಹೊಂದಿತ್ತೆ ಅಂಡ ನಿಕ್ಕು ಬಂದು ದಾದ ಪ್ರಯೋಜನ ಮಾತ ಎಲ್ಲಗ್ರಾಚಾರ ರಾಣಿಗಂದು ಕಲ್ಪರೆ ಗಾಯ್ಜಿ ಮುಂದಿನ ಅಂಡಲ ಎಡ್ಡೆಡು ಕಲ್ಪಾಡು ಬಂದು ಮಸ್ತ್ ಆಸೆ ನೀಡಿತ್ತೆ ಅಂದಾಗಿ ನಿಕ್ಕ పెద్ద అప్పని శాప తట్టదే తట్టుడు ఈ ఆలాదు బాబా ఈ వన్నదిదు బాబా ఈ ఆలాదు బాబా ಅಬ್ಬು ಯಾನು ಮುನ್ನಿನ್ ಮಸ್ತ್ ಮೋಕೆ ಮಲ್ತದಿತ್ತೆ ಅಬ್ಬು ಅಮ್ಮಿನ ಆಸೆ ಸಾತ್ಕೊರಡ್ ಮಂದ್ ಮಸ್ತ್ ಆಸೆ ದೀವೊಂದಿತ್ತೆ ಪ್ರತಿದಿನ ಶಾಲೆ ಬೊಬ್ಬಿನ ಬಾಲೆಂತುದು
ಅಂಚಿನನೆ ಬ್ಯಾಗ್, ಅಂಚಿನನೆ ಯೂನಿಫಾರ್ಮ್, ಅಂಚಿನನೆ ಚಪ್ಪಲ್ ಪಾಡೊಂದು ಎನ್ನ ಮೆಗ್ದಿ ಶಾಲೆ ಪೊಪ್ಪಿನ ಪೊರ್ಲು ತೋಡೊಂದು ಮಸ್ತ್ ಆಸೆ ದೀದಿತ್ತಪ್ಪು. ಅವು ಆಸೆನು ಇರ್ ಮಾರ್ದು ಬಿಡ್ಯಾರ ತಪ್ಪು. ಅಮ್ಮಿ ಪ್ರತಿದಿನ ಪನದಿತ್ತರು ಡಂಬರಾಟ ಮಲ್ತೊಂ ಬರ್ಪಿನ ಸಾಕನ ಇವ್ರ ಪರ್ತು ಬತ್ತು ಕೊರ್ಪಿನ ಹಿಂಸೆನ ಮುನ್ನಿನ ಪುಲ್ಲುದ ತೆಲಿಕೆ ಅಂತೂದು ಮರೆಪೇರ್ ಬಂದು ಅಂಟಿತ್ತಿನ ತೆಲಿಕೆನೆಗಳ ದೂರ ಮಲ್ತಾರ ತಪ್ಪು. ಅಮ್ಮಿ ನೀ ಮುನ್ನಿ ಸ್ವಲ್ಪ ನಾಡ ಐ ಕ್ಯಾಲ್ಲ ಕಾರಣ ಅಮ್ಮಿ ದಾದಪ್ಪ ನಂದುಲ್ಲ ಅಂದಮ್ಮಿ ಅವನಿ ಪೊಲೀಸ್ದಾರ್ ಬತ್ತದು ಕಪ್ಪಂಗಿ ಪಾಡ್ದಿನ ಇಂಚಿ ಬೈದರ ಬಂದಕ್ಕೆ ನಿನ್ನದಾಗ ಸತ್ಯ ಬಂತು ಬೇಡ ಮುನ್ನಿ ಒರೆದು ಹೊಲದಾನತೆ ಅಬ್ಬು ನನೀರೆಂಗಲು ಟಿಪ್ಪರ್ ಇದ್ದರ ಗೊತ್ತಜ್ಜಿ ಅಡ ಅಮ್ಮಿಗೋಸ್ಕರ ನನ್ನ ನಿರ್ಧಾರ ಮಲ್ದಪ್ಪು ಮಲ್ತಿನ ತಪ್ಪುಗೂ ಇರ ಶಿಕ್ಷೆ ಆಗೋಡೆ ಅಪ್ಪು, ಶಿಕ್ಷೆ ಆಗೋಡೆ. ಗುಡಿಸಲೇ ಆಗಲಿ ಅರಮನೆ ಆಗಲಿ ಆಟ ನಿಲ್ಲದು, ಹಿರಿಯರೇ ಹಿರಿಯರೇ ಬರಲಿ ಭೇದ ತೋರದು. ಕಲಾಶಿಲ್ಪ ಉಡುಪಿ ಎಂಕಂದು ಮಸ್ತು ಖುಷಿ ಅಂಡ್ ನಿಕಲೆಲ್ಲ ಖುಷಿ ಆತನಂದರ ಕೈ ತಾಟಿ ಸುರುಡು ಬರಡು ಅಕಲ ಚಾತುರ್ಪದ ಬಗೆಟ್ಯಾನ್ ಖಂಡಿತವಾದ್ಲ ಪಾತಿರುಜನ್ ಪಾತೆರಪ್ಪನ ಕುಲ ಹಾಕುಲು ವಿಶೇಷವಾದ ಎಂಗಲು ನಿಜವಾದ್ಲ ಡೊಂಬರಾಟದ ಕಲ್ಲಿನ ರಡ್ಜನಲ್ಲಿ 95 ಆಂಡ್ ಅಕ್ಕ ಇರ್ನ ಒಂಜಿ ಪುದರಂಜಿ ಕುಡರ ಪಲ್ಲೆ ರಡ್ಜಂತಲ್ಲ ವಿಶೇಷವಾದ ದೀಕ್ಷಾ ಆ ಪೊಣ್ಣು ಬಾಲೆ ಸಮನ್ ಬಿ ಗಣೇಶ್ ಏನು ಕೊಡರ ಬನ್ನೊಂದಿಲ್ಲ ಅಕಲೆ ಗಿನಾಮ್ ತೀಕೊಂಡ ದುಂಬದ ಸುತ್ತು ಆಯ್ಕೆ ಪರ ಪೂರ ತೀರ್ಮಾನ ಅಕುಲ್ ಮಲ್ಪೊಡಂಡ ಈ ಒಂಜಿ ಕಾರ್ಯಕ್ರಮದ ನಿರೂಪಕನ ನಿಲೆಟ್ಟು ಸಂಯೋಜಕನ ನಿಲೆಟ್ಟು ಭಾರಿ ಖುಷಿ ಆಗ್ಬಿಡು ದೇಬಂಡ ಈತ್ ಬಂಗ ಬಿಡುಪೇರು ಆ ಸೊತ್ತುಲೇನು ಕನಪನ ಒಟ್ಟು ಮಲ್ಪನೇ ನಿಜವಾದ ಒಂಜಿ ಮಲ್ಲ ಕೆಲಸ ದೇಬಂಡ ಒಂಜಿ ಈತ್ ಮಲ್ಲ ಪಂತೋಗ ಬನ್ನ ಈತ ಮಲ್ಲ ವೇದಿಕೆ ಬನ್ನ ಇಚ್ಚಿತ್ತಿನ ಪ್ರಯತ್ನ ಇತ್ತಿನ ದಾಂಡ ನಿಜವಾದ್ಲಾವು ಸರಸ್ವತಿನ ಸೇವೆ ಬಂಡಲ್ಲ ತಪ್ಪ ಒಂದು ಅದ್ಭುತವಾದ ಬೈದಂಡು ಎಂಕ್ ಮಾತಾ ಕಲಾವಿದರೆ ನಿಕುಲ್ ಮಾತ್ರ ಆತ ಮಾತಾ ಕೊಟ್ಟದ ಕಲಾವಿಲ್ಲ ಬಂಗ ಬುಡ್ಪಿನೆಕ್ ದೇಬಣ್ಣ ಒಂಜಿ ಪಂತೋಗ ಬನ್ನ ಬಂಗ ಬುಡೋಡು ಆ ಬಂಗ ಬುಟ್ನೆ ಕಾತ್ರ ಸೊಲ್ಮೇಲೆ ಬನ್ನೊಂದೆ ಸೀದಾ ತೀರ್ಪಕ್ಕೆ ಸುರುಕಾದ ವಿ ಮನೋಹರ ಡಕೆನೊಂದಲ್ಲ ಅಣ್ಣ ಈತ ನಡುಟು ಒಂಜಿ ಪಾತ್ರ ಬಹುಶಃ ಪನೋಡು ಇನಿ ಈ ಕೂಟದ ಮುಖ್ಯಸ್ಥರು ಅರ್ ಇಡೇಗಿಂದು ಬರ್ಪಿನ ಬರ್ತದೆ ಆಕ್ಸಿಡೆಂಟ್ ಆತನಿಗೆ ಬರ್ಪಿನ ಸ್ಥಿತಿಟೇ ಎತ್ತಿಜಾರ ಐತ ಬಗ್ಗೆ ಇಟ್ಟಿರೋ ಒಂಜಿ ಪನ್ಲೆ ದಾದ ಆಂಡ್ ಐತ ಬಗೆಟ್ಲಾರ ಕಾರ್ ಚೊಂಕ ಒಂದ್ಲ ಮಲ್ತೇರು ಒಂಜಿ ಐಟಮ್ ಬೋರ್ಡ್ ಇತ್ತೇನೆ ಅಂಚೆ ಒಂಜಿ ಅಚಾನಕ್ ಪೋಡ್ಯಾನ್ ಬಟ್ ಇನ್ನಿತ್ತ ದಿನ ಇಜ್ಜಿನ್ಪಿನ ಸ್ಥಿತಿ ಇತ್ತೇನೆ ದೇಬಂಡ ಮೂಜಿ ಮಿಡ್ಲಡು ಒಂಜಿ ಕಾರ್ ಕುಡೊಂಜಿ ಕಾರ್ ಪಿರೋಡೊಂಜಿ ಕಾರ್ ಯಾನ್ ಮಧ್ಯೋಡು ಬುರೊಂದೆ ಅಣ್ಣ ಎಂಕ್ ಒಂಜಿ ಎನ್ನಿನ ಮಾತ್ರ ಇನಿ ಒಂಜಿ ಕಾನ್ಸೆಪ್ಟ್ ಮಲ್ಪೊಡೆ ಬಂದು ಆ ಶಾರದೇನ ಒಂಜಿ ಸೇವೆನ ಮಲ್ಪೊಡೆ ಬಂದಿದ್ದ ಅಣ್ಣ ಅವೇ ಒಂಜಿ ಹಟ್ಟು ಟೈಮ್ ಬರ್ತದೆ ಅಣ್ಣ ನನಬಕ್ಕದು ಖಂಡಿತವಾದ್ಲ ಇರಗ ಸರಸ್ವತಿ ಒಲಿದೇರು ಇಜಿಂದ ಖಂಡಿತವಾದ್ಲ ಈತ ಪೊರ್ಲುಡು ಈ ಬಂಗೋಡ್ಲ ಮಲ್ಪರ ಸಾಧ್ಯತೆ ಜಿತು ಕೈತೆ ಮೊಗಲ್ದಾದ ಅನ್ಬೇರ್ಕೆನ್ಗ ಅಣ್ಣ ಪಲ್ಲಣ್ಣ ಈ ವಿಷಯಕ್ಕೆ ಎಂಕ್ಲಿಗೆ ಇಂಚಿನ ಪನೋಡನ್ ತೋಜಿ ದಯವಿಂದ ಆತು ಬೇನೆಡ್ಲ ನಿಕ್ಲಿ ಮಲ್ತಾರೆ ನಿಕ್ಲ ಶ್ರಮ ಸಾರ್ಥಕ ಆತಂದ್ರೆ ಒಂಡದೆ ಒಂಜಿ ನಂಬಿಕೆ ಇತ್ತೆ ರೋಡು ದೊಂಬರಾಟ ನಮ್ಗೆ ತುಯರ ತಿಕ್ಕುಜಿ ಎಂಕ್ಲೆ ಎಲ್ಲಿಯಪ್ಪನಾಗ ಪುರ ಸುಮಾರು ತೂತ ಇತ್ತೆ ಬಹುಶಃ ಮೆಡ್ರಾಸ್ನ ಉಂಡು ಅವು ಇತ್ತೆಲ್ಲ ತುಯರ ತಿಕ್ಕೊಂಡು ಮೂರು ಬೆಂಗಳೂರು ಆವಡು ಕುಡ್ಲಾಡ ಆವಡು ತೋಜ್ಜಿ ಆಂಡ ಆ ಜೀವನ ಭಯಂಕರ ಜೀವನ ಅಕ್ಲಿ ಪಾಪ ಅಕ್ಲಿ ಆ ತಂತಿದ ಮಿತ್ತ ಬಳ್ಳದ ಮಿತ್ತ ನಡತ ಒಂದು ಎತ್ತು ಎಂಟರ್ಟೈನ್ಮೆಂಟ್ ಕೊರ್ಪೇರೆ ಜನಕ್ಲಿಗೆ ಆಂಡ ಜನಕ್ಲು ಪೂರ ತೂದು ಏರ್ಲ ಕಾಸು ಪಾಡಂದೆ ಪೋಪನ ತೂತಾಯನ್ ಅಂಚಿನ ಆ ಕತೆ ನಿಕ್ಲಿ ಕೊಣತಾರೆ ಅಕ್ಲ ಒಂಜಿ ಜೀವನನು ನಿಕ್ಲು ತೋಜಾದಾರು ಒಂದು ಭಾರಿ ಮಾತೆರ್ಲ ತೋಡಾಯನ ಅಂಚಿನ ಒಂಜಿ ನಾಟಕ ದಾಯಬಂಡ ಇತ್ತೆ ನನ್ನ ತಿಕ್ಕುಜೆವು ದಾನೆಪ್ಪನ ಬಂಡ ಎಜುಕೇಷನ್ ಆಯ್ಲೆಕ್ಕೊನೆ ಆ ಗೊಬ್ಬುನನ್ನು ಉಂತ ಬೇರೆ ಅವು ನಾಶ ಆದ ಬೋಪಂಡ ಒಂಜಿ ಕಲೆ ಆ್ಯಕ್ಚುಲಿ ಆಂಡ ಕಲೆಗೆ ಬೆಲೆ ಇಜ್ಜಿ ಅವು ನಮ್ಮ ಈತ ಫಾರ್ ಎಕ್ಸಾಂಪಲ್ ಸರ್ಕಸ್ ಬೊಕ ಈ ಇಂಚಿನ ಸರ್ಕಸ್ದ ಮಿನಿ ರೂಪ ಅಂದು
ಇಲ್ಲೇ ರೂಪ ಅಂಡ ಐನ್ ಮನ್ಪನಾಗ ಏತು ಬಂಗೊಂಡು ಬಂಡದು ನಮ್ಮ ಯೋಚನೆ ಅಲ್ಪಜ ದಾಲಾಂಡ್ಲ ನಿರ್ನಾಗ ಆ ಭಯಂಕರ ದೊಂಬರಾಟ ಮಾರೆ ಆ್ಯನ ಇಂಚಿನ ದೊಂಬರಾಟ ಇಂಚಿನ ಒಂಜಿ ತಿರಸ್ಕಾರ ತಾತ್ಸಾರ ಆಂಡ ಅವು ಆ್ಯಕ್ಚುಲಿ ಜಿಮ್ನಾಸ್ಟಿಕ್ ಕಲೆ ತಾತೆ ಮಲ್ಲಂಚಿನ ಕಲೆ ಫಾರಿನ್ಡ್ ಯುರೋಪ್ಡು ಇತ್ತೆಲಾಯ್ಕ ಬೆಲೆ ಉಂಡು ಅಂಡ ಮುಲ್ಪ ಅಂಚಿನ ಒಂಜಿ ಇಂದು ಜೈನ್ ಒಂಜಿ ಅಸಡ್ಡೆ ಒಂಜಿ ಎಂಕ್ಲೆಗೆ ಮಲ್ಪರೆ ಆಪಜಿನ ಬಂಡಿ ಕೂಡಲೇ ನಮ್ಮ ಇನ್ನು ಅಸಡ್ಡೆ ಮಲ್ಪ ಅಂಡ ಅಕ್ಲಿನ ಜೀವನ ಎಂಚೊಂಡು ಒಂದು ತೋಜಾದಾರೆ ಬಾರಿ ಶೋಕ್ ಮಾತ್ರ ಎಡ್ಡೆ ಮಲ್ತಾರೆ ಆ ಪುಂಜೋಕ್ಲು ಎಡ್ಡೆ ಮಲ್ತಾರೆ ಬೊಕ್ಕ ಒಂದೆಡ್ದು ಬಳ್ಳೆಡ್ದು ಬೂರ್ನ ಹೊರ ಜುಮ್ಮ ಆಪುಣೆ ಅಂಕ್ಲೆ ಗ್ರೇಪನಾಗ ಇಂದೇನು ಪೂರ ಪ್ರಾಕ್ಟೀಸ್ ಮಲ್ತದ ನಿಗ್ಲು ಮಲ್ತಾರತ್ತ ಗ್ರೇಟ್ ಆಲ್ ದಿ ಬೆಸ್ಟ್ ಸಲ್ಮೇಲು ವಿಜಯಣ್ಣ ಡೈರೆಕ್ಟ್ರಿಗೆ ಒಂಜಿ ಒಂದು ಎನ್ನ ಒಂಜಿ ಸೆಲ್ಯೂಟ್. ಥ್ಯಾಂಕ್ ಯು ಸರ್. ನಮಸ್ಕಾರ ಮಾತಾಡಿ. ನಮಸ್ತೆ ಖುಷಿ ಆಯ್ನಿ ನಿಕಲ್ನ ಪ್ರಾಪರ್ಟಿ ಕಾಸ್ಟ್ಯೂಮ್ಸ್ ಸೆಟ್ ಪೂರ ಟೋಟಲ್ ಅವು ಮಸ್ತ್ ಇಷ್ಟಾಂಡ್ ಮನೋಣೆ ಪಂಡಿಲೆಕ್ಕ ಅವೇನು ಅಭ್ಯಾಸ ಮಲ್ತದೆ ಏತ್ ದಿನ ತಾಗದಿಂದ ಈಗ ಬಲ್ಲದ ಮಿತ್ ನಡಪೇರೆ 10 ದಿನ ಸರ್. 10 ದಿನ 10 days ರಿಹರ್ಸಲ್ ಮಲ್ತೀನಿ ಎಡ್ಡೆ ಮಲ್ದೇರ ಎರಡು ಜನ ಅಪ್ಪೆ ಮಗಲು ಇರ್ನ ಪಾತ್ರ ಅಲ್ಲ ಈ ಕಾರ್ ಇರಿಗೆ ಬೇನೆ ಇತ್ತ ಬನ್ನಾಗ ಒಂದು ಆಯ್ನೆ ಕಾರ್ ಅಂಬರ್ ಆಕ್ಚುಲಿ 16 ಗಂಟೆಗೆ ಡಾಕ್ಟರ್ ಪಂಡೇರು ಜ್ಞಾನೇಶ್ ನಿನ್ನ ಒಂದು ಪಣ ಆಕ್ಚುಲಿ ಎಂಕ್ ಆಕ್ಚುಲಿ ಏನೋ ಒಂದು ಪಣ್ಣ ಕಾರ್ ಇಂಚ ಒಂದು ರಡ್ಲ ಇಂಚ ಪಿದಾ ಒಂದು ಅಂಡಲ ನೀ ಏನೋ ಅಬ್ಸರ್ವ್ ಮಾಡ್ತಾ ಲೈಟ್ಸ್ ಆಫ್ ಆಯ್ಬೇಕಲ್ಲ ಅಂಚೆಗೆ ನಡ್ತೊಂಬೋಯಾರು ಹೆಂಗ್ ದಾದ ಇರೋ ಮೇಂಟೈನ್ ಮಾಡ್ತದಲ್ಲ ರನ್ ಅಂತ ಲೈಟ್ಸ್ ಆಫ್ ಆಯ್ಬೇಕಲ್ಲ ಇದು ಅಂಚೆನೆ ನಡ್ತೊಂದು ಪೋಯಾರು ಡಾಕ್ಟರ್ ಪನ್ಪಿನಾಲ ಪಂಡೇರು ನಿನ್ನ ಗ್ಯಾರಂಟಿ ಯಾನ್ ಕೊರ್ಪುಜಿ ಮಾತ್ರ ಎಲ್ಲ ಮಾತ್ರ ಕಾಂಡಿ ಬರೋಡೆ ಬೇಗ ಅನ್ನೋದು. ಓಕೆ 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 ಎಡ್ಡೆ ಇದು ಲ್ಯಾಂಗ್ವೇಜ್ ಅವೇನೇ ಮಲ್ತಾರೆ ಸ್ಲಮ್ ಟೈಪ್ ಒಂಜಿ ಟೈಪ್ ಲ್ಯಾಂಗ್ವೇಜ್ ಉಂಟತೆ ಅವೇ ಟೈಪ್ ಮಲ್ತಾರೆ ಕಾಸ್ಟ್ಯೂಮ್ಸ್ ಪ್ರಾಪರ್ಟಿಲು ಬೊಕ್ಕ ಬಾಲೆ ಪಾಪ ಲೈಟ್ಸ್ ಆಫ್ ಆನಾಗ ಬರ್ತದ ಪ್ರಾಪರ್ಟಿನ ಕೂಡ ಸರಿ ಮಲ್ತದ ಕೂಡ ಬಲ್ತಾನೆ ಎಫರ್ಟ್ ಮಾಡ್ತಾರೆ ಮಸ್ತ್ ಕೆಲಸ ಮಲ್ತಾರೆ ಅಣ್ಣ ಮಸ್ತ್ ಅಣ್ಣ ಅಲ್ಲಿ ಮಸ್ತ್ ಬ್ಯಾನೆ ತಿಂತಲ್ ಬೂರ್ದು ಮಸ್ತ್ ಆಕ್ಚುಲಿ ರಿವೀಲ್ ಮಲ್ಪೊಂದು ಎನ್ನುತ್ತಾ ಬಟ್ ಏನೋ ಒಂಜಿ ಅವಗಡ ಅದು ರಿವೀಲ್ ಆಜ್ಜಂಕಲ್ಲ ಮಲ್ಪಾರೆ ಇಜಿನ ಒಂಜಿ ಪಾಡ್ನ ಮುಂದೆ ಅಪಂಡ ಮಿತ್ತಾಡ್ನ ಬೂರ್ನ ಒಂಜಿ ಅವು ಎಂಕಲಿಗೆ ಬ್ಯಾನೆ ಉಂಟು ಬಂಡ ಆರ್ನ ಅಮ್ಮಲ ಮನ್ನೋತ್ತೀರ ಆವ ಜ್ಞಾನೇಶ್ವರ ಆವು ತೂಕ ಅನ್ನೋದು ಅಪ್ಪೆ ಪಡ್ದಿನಲ್ಲ ಮಸ್ತ್ ಎಫರ್ಟ್ ಪಡ್ದೇರು ಆ ಕ್ಯಾರೆಕ್ಟರ್ಗೆ ಆ ಪಾತ್ರ ಆ ಸ್ಟೈಲ್ ಇತ್ತು ನೈಟ್ ಸ್ಟೈಲ್ ಇತ್ತು ಏನೇನು ಮಂಡ ರಗಡಾದವೇನು ಮಲ್ದಿನ ಅದೇ ಮನೋಣ ಭಾರಿ ಮಲ್ತಾರೆ ಎಡ್ಡೆ ಮಲ್ತಾರೆ ಖುಷಿ ಅಣ್ಣ ಬೊಕ್ಕ ಸಾಗರ್ ಬೊಕ್ಕಾರಿಗೆ ಒಂಜಿ ಪಾಸಿಂಗ್ ಬರ್ತೀರ ಲಾಸ್ಟ್ ಟೈಮ್ ಮಲ್ಲ ಕ್ಯಾರೆಕ್ಟರ್ ಮಲ್ತಿರ್ತಾರೆ ಪೂರೆಲ್ಲ ಎಡ್ಡೆ ಮಲ್ತಾರೆ ಟಿಟ್ಸ್ ಫುಲ್ ಟೀಮ್ಗೆ ಗುಡ್ ಲಕ್. ಥ್ಯಾಂಕ್ ಯು ಸರ್. ಸಲ್ಮೇಲು ನಂಗೆ ಸಾಕಾರ ಮಲ್ತೊಂದು ಪುನಕಲಿನ ಖಂಡಿತವಾದ ನೆಂಪು ಮಲ್ತೊಂಡೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ಅಂಚನೆ ಅಮೃತನೋನಿ BA ಪ್ಲೈವುಡ್ ಮಕ್ಕಳ ಮಾತ ಸಾಕಾರ ನೆನೋಕೆ ಮಲ್ತೊಂದು ತೀರ್ಪುಗಾರನ ಪೀಠೋಡ್ ಕುಲ್ದಿನ ಚಿತ್ತಿನ ವಿಜಯಕುಮಾರ್ ಕೊಡಿಯಲ್ ಬೆಲ್ರಿಗೆ ವಿಶೇಷವನ್ನು ಭಿನ್ನಾಧಿಕದ ಪೀಠೋಡ್ ಓಲಗಾತಿನ ಚಿತ್ತಿನ ವಿ ಮನೋಹರ್ ಮೆರೆಗೆ ಅಭಿನಮಲ್ತಿನ ಕಲಾವಿದರಿಗೆ ಇಡೀ ತಂತ್ರಜ್ಞರ ಕೂಟದ ಕಲೆ ನಮ್ಮ ಮಾತಾ ಪ್ರಾಯೋಜಕರಿಗೆ ದುಂಬು ಪಿರೋಡ್ ಬೆನ್ನೊಂದು ಪುನಃ ಚಿತ್ತಿನ ಮಾತಾ ಬಂಧುಲೆಗೆ ಸೊಲ್ಮೆನೆ ಸಂದಾವದು ಇನಿತೆಯಾಗಿರ್ದಾಗಪ್ಪ ಸೊಲ್ಮೇಲ್